ಕೋನಿ ಮುರ್ರೆ ಬಿಡ್ಜಾರು ಬಾರಿ ಬೇಗ ಬಂತ ಬಾರಿ ಬೇಗ ಬಂದ ಬಾರಿ ಬೇಗ ಐನಾರ ಆಪುನ ಅಂದ್ರೆ ಟ್ಯಾಪ್ ಬರ್ಚಾಮ ಕೂಡಲೇ ನಮ್ಮ ಮನೆಗೆ ಚಾನೆಗೆ ಅಂತ ಕೇನಿಜಿ ನಾವು ಅಯ್ಯೋ ನಿಮ್ಮ ಮೊಬೈಲ್ ಇದು ನನ್ನ ಬಾವ ಬಾವ ಇದು ಅಣ್ಣ ಬಾವತ್ತಿಯೇ ಅತ್ತಿಗೆನ ಗಂಡಯೇ ಅತ್ತಿಗೆನ ಗಂಡ ಆಗ ಬಾವೆ ಕುರಿತಲು ದಾಂಡ ಎಂಗ್ಲ ಹಿಜ್ಜ ಅಂದೆ ಆಂಡೆ ಇದು ನನ್ನ ಒಂಜಿ ಒಂಜಿ ಭಜನ ಅಲ್ಲೇ ಅಲ್ಲ ರೈಸ್ ಉಂಟಲ್ಲ ಗುಡ್ಡ ಪಲ್ಲೆ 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 ಇಲ್ಲದು ಲೈಫ್ ಓಪನ್ ಹಿಡ್ದು ನಮ್ಮ ಲಕ್ಷ್ಮೀನ ದರ್ಶನ ಮಂತನಿಗ ಓ ತಾಡುವನದೇ ತಾಡುವನ ಮಾಮಿ ಪನಂದಿತ್ತೇರಿ ತಾಡುವ ಅಂದು ತಾಡುವನ ಓ ಇರಡ ಪಾತಿರಿಜಿ ಬಂದು ಓ ಹಾಯ್ ನಾ ಕಂಡನಿ ಪೂರ ಪೋದಾಂಡಿ ತೆರಡಕ್ಕೇನು ಬೇರೆ ಮಾತ ಆಲೋಲ್ಲ ಆಲ್ ಬೈಜ್ಜಲ ಬಂದು ಐಕ್ ಯಾನ್ ಲಾಕ್ಲೇನ್ ಜಾಯಿನ್ ಆಪೆ ಪೋಯ್ ಅಣ್ಣ ಏನು ಮತ್ತೆ ಇದು ನಮ್ಮ ದೊಡ್ಡ ಭಾವ ನನ್ನ ಮಲ್ಲ ಬಾವೆ ಅಂದೆ ಅಣ್ಣ ಹಾಯ್ ಮಲ್ಲೆ ಅಣ್ಣ ಹಾಯ್ ಮಲ್ಲೆ ಹಾಯ್ ಮಲ್ಲೆ ಅಲ್ಲಿ ಯಾರು ಬೋಂದುಲ್ಲೇರು ಅವೆನ್ನ ಬಾವೆ ಎನ್ನ ಗಂಡನ್ನ ಎನ್ನ ಕಂಡನ್ನ ಅಣ್ಣೆ ರಡ್ನೆ ಅಣ್ಣೆ ಆತಾತು ಮೂಜಿನ ಅಣ್ಣೆ ಒಟ್ಟಿಗೆ ಅರೆಗೆ ನಾಲಣ್ಣನ ಹಾಕುಲು ಅಕ್ಲ ಐಂಜು ಹೋಕುಲು ಎಂದು ಇಲ್ಲದ ಎದುರು ಮೈ ಹತ್ತು ಫೋಟೋ ಹತ್ತು ವಿಡಿಯೋ ಹಾಯ್ ಮಲ್ಲೆ ಒಂಜಿ ರೌಂಡ್ ಒಲೆ ಫೋಟೋಗ್ರಾಫರ್ ಎಲ್ಲ ಪೇಪರ್ ಬರಲ್ಲ ಪ್ರಾಣಿ ಸಂದರ್ಶನ ಭೂತದ ಕಾರ್ಯಕ್ರಮ ಕೋರಿ ಮರೋದಿಲ್ಲ ಅವೆಲ್ಲ ಈತ ಬೇಗ ಬತ್ತ ಆಂಡಲ ಲೇಟ್ ಆಂಡು ಓ ಅತ್ತಿ ಅವು ಮೊಬೈಲ್ ഞാൻ ഇത് പറഞ്ഞോളൂ കഴിച്ചാൽ ഇത്താ ഫൈൻ ಶೇ ಆಯ್ತು ಕಾರ್ ಪತ್ತನ ಪುರ ವಿಡಿಯೋ ಆನ್ ಆದಿಜ್ಜ ನಾನು ಆನ್ ಆದಿತ್ತು ನೆನ್ನೆ ಅಕ್ಕ ಲೆಕ್ಕಂದಿಲ್ಲ ಅಕ್ಕ ಇಡೇವಲೆ ಮೂಲಂತೆ ವಿಡಿಯೋ ಮಲ್ಪಲೆ പോയി ചാ ಒಂಜಿ ಪರ್ದು ಮುಖ പോಯ್ತು ಅಡ್ಡ ಬೊಡ್ಡು ಅಜ್ಜಿ ಅಜ್ಜಿ ಹಾಯ್ ಮಲ್ಲೆ ಹಾಯ್ ಎಂಚೊಲ್ಲಾಗಿ ನಮಸ್ಕಾರ ಎಂಚೊಲ್ಲಾಗಿ ಆರು ಬಾರಿ ವಯಸ್ಸಿದೆ ಅಜ್ಜಿ ಇದೊಂದು ಸಿಸ್ಟರ್ ಇಲ್ಲ ಸುರ್ಪ ಮಲ್ಲೆಜ್ಜಿ ಹಳ್ಳಿಯ ಸೊಬಗು ಗೊತ್ತೆ ಮಾಮಿ ಅರೆಗು ಮಾಮಿ ಅಂಡ ಎಂಕ್ ಮಾಮಿ ಎಂಕ್ ಚಿಕ್ಕಮ್ಮ ಚಿಕ್ಕಮ್ಮನೊಂಜಿ ಸರ್ಬತ್ ಬತ್ತುಂಡು ಎಂಗ ಚಿಕ್ಕಮ್ಮ ಅಂತು ಹಳ್ಳಿದ ಸೊಬಗು ಒಲ್ಲೇರು ಅಮ್ಮ ಒಲ್ಲೇರು
ಓಲ್ ಜಾಗ ಉಂಡು ಬಲ್ಲ ಯಾನ್ ಮೂರುವೆ ಜಾಗ ಕೊರ್ಲೆ ಒಂಚೂರು ಒಲ್ಲ ಅತಿಥಿ ದೇವೋ ಭವ ಅಂದ್ ಯಾನ್ ಬಿಂದಿದ್ಯಾ ಚೂರು ಎಕ್ಕಡ್ ತೊಲ್ಲುನಾಗ ಬೈದೋಡತ ತೊಲ್ಲುನಾಗಲ ಕರುವಾನಾಗಲ ಬೈದೋಡು ಓಲ್ಲೇರು ಅಂದ ಊಲು ಅಡ ಪೋಲಿಯಾ ಅತ್ತಿ ತೊಲ್ಲು ನವಲು ಆತಿಜೆ ಟಿವಿಡತ್ತು ನಾತ್ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ರೈಸಡ್ ಇಜ್ಜಿ ಯಾನ ಯೂಟ್ಯೂಬ್ ಮಾಡ್ರೆ ಯೂಟ್ಯೂಬ್ ಕಲಾಯ ಗೊತ್ತದಾ ತೊಲ್ಲುದು ದೆಕ್ಕದು ಕನ ನಾಂಡೆ ಪೂರ ತೊಲ್ಲುದು ಅಲ್ಲಿ ಕನ ಒಂದುಲ್ಲೇರು ಆಂಡ ಶೇ ಒಂಚೂರು ಕನ ತೊಲ್ಲುನ ತಯಾರು ತೆಗುದು ಒಂದು ಪನೆಪುರ ಹಳ್ಳಿ ಮನೆ ಬ್ಲಾಗ್ ಉಂಡು ತೂ ಅನ್ನ ಕುಲ್ತೂಲೆ ಸಾನಾಗ್ಬೋದ ಕನ್ನಡ ಕೋರಿಯೇ ಹಾ ಸಾನ ಅವಳುಂಡು ಓ ಅವಳು ಸಾನ ಅವಳು ಪೂರ ಬೇಲ ಒಂದುಂಡು ಕೆಲವು ಪೂರ ಪೊಂಜಲ್ ಪೂರ ಪೋಪುಲಕ್ಕಿಜ್ಜಿ ಅಂಚೆ ಅನ್ ಪೋಪುಜಿ ದಯ ಮಲ್ತದ ಸಾರಿ ಮುಲ್ಪರ್ದೆ ಪೂರ ತೂಲೆ ನಾನು ಬೇಗ ಬತ್ತೀನಿ ಟೀ ತಾಂಡಲ್ಲ ಕವರಾಂಡಿ ಪಲ ಬನ್ನಾಗ ಏಲರ ಹಾಕು ಕೊರ್ಲೆತಕ್ಕ ಆಯ್ಸ ಬಸ್ ಓಡೆ ಕೊನಪ್ಪು ನೀವು ಕೋರಿಲೇನು ಆಯ್ಸ ಜೋಕುಲ್ ಬಂಡ ಜೋಕುಲ್ ಶಾಲೆಗೆ ರಜೆ ಹೊತ್ತಿನ ಎಡ್ಡೆ ಆಡತ ಆತ ಇಡತ್ತಿ ಯೂಟ್ಯೂಬ್ ಇಡು ನಾಲು ಅಂದು ರಡ್ಡು ಉಂಡು ನಾನು ಆಜಿಗೆತ ಒಡೆಗೆ ನಾಲು ಇಡೆಗೆ ಮುಕ್ಕರಾಡು ರಡ್ಡು ಅವೇತ ಅಲ್ಲ ನಾನು ಅವು ಎಡ್ದಿತ್ತು ಯಾನತ್ತು ಇದು ಕಾಣತ್ತನ ಯಾನೀಗ ಯಾನವಳು ಮಿತ್ ಕೈ ಮುಗ್ಗೆರೆ ಪೋನಾಗ ಕ್ಯಾಮರಾ ಇಂಚೆನೆ ಪತ್ತೊಂದು ಪೋತೆ ಯಾನೆಂತಿನ ಕ್ಯಾಮರಾ ಆನ್ ಎತ್ತು ನಂದು ಕ್ಯಾಮರಾ ಆನ್ ಎತ್ತು ನಂದು ಪಂದು ಪಾತಿರೊಂದೆ ಪೋತೀನಿ ಯಾನು ಸುರುಕು ಅಜ್ಜರ್ನ ಕಾರ್ ಬತ್ತು ದಂಡು ಬೊಕ್ಕ ದೈವಲೆಗ ಅಡ್ಡ ಬುರ್ರೆ ಬರ್ಪಂದು ಪನ್ನೊಂದುಲ್ಲ ಹೆಂಗೆ ಗೊತ್ತೇಜಿ ಮೂಲ ಆಫ್ ಆತಿನ ಬೊಕ್ಕ ಆಯುಷ್ ಪನ್ನೊಂದುಲ್ಲೆ ಆಫ್ ಆತು ನಂದು ಸುಮಾರು ಪಾತಿರೊಂದು ಬೈದೇನು ಆರು ಬರ್ಪುನಾರು ಇಂಬೇರ್ನ ಮಾಮು ಎನ್ನ ಚಿಕ್ಕ
ಚಿಕ್ಕಪ್ಪ ಎಡ್ಡೆ ಇಜ್ಜೆ ಕಡುವ ಇದ ಸರ್ಬತ್ಪುರ ಕೊರಿಯರು ಮಾಮಿ ಯಾನು ಎನ್ನ ಮಾಮಿ ಪನೊಂದಿತ್ತೇರು ಈ ಕುಟುಂಬಗ ಮರ್ಮಲಾದ ಬರ್ರೆ ಪುಣ್ಯ ಮಂತಿಪ್ಪೊಡು ಬಂದು ಆದಿಪ್ಪೆರ್ಲೆ ಯಾವು ಹೆಂಗೊತ್ತುಜ್ಜಿ ಆ ರಂಚನೆ ಪನ್ಪೆರು ಯಾನು ಲಾಸ್ಟ್ದ ಮಗನ ಬೊಡೆದಿ ಲಾಸ್ಟ್ದ ಮರ್ಮಲ್ ಅರೆಗೆ 4 ಅಣ್ಣನ ಹಾಕಲು ಎಕಡೆ ಪಂಡೆ ನಾವು ಕ್ಯಾಮರಾ ಆನ್ ಇತ್ತು ಆಫ್ ಇತ್ತು ನಾವುಲ ಗೊತ್ತಿಜ್ಜಿ ಯಾನ ಕಡೆ ಸುಮಾರು ಪಾತೆರೊಂದು ಪೋಯಿ ಅಲ್ಪ ದೈವದ ರೂಮ್ ದೈವದ ಕೋಣೆ ತೋಚ್ಪಯ ದೈವ ಕೈ ಮುಗ್ಗಿನ ಪೂರ ಮಿಸ್ ಆಂಡ್ ಕ್ಯಾಮರಾ ಆನ್ ಇತ್ತು ನಿಂದೇನಿನಿ ಕುಡರ ಪೋಯರ ಸಮ ಆಪುಜಿ ಹೊರ ಪೋದು ಬತ್ತದ ಅಲ್ಪ ಅಡ್ಡಪುರ ಬುಡ್ದು ಬತ್ತಾಂಡು ಉಲೈ ಚಾವಡಿಡು ಅಲ್ಪ ರಡ್ಡುಂಡು ಬೊಕ ಮಲ್ಲ ಒಂಜುಂಡು ಪೂರ ಮಿಸ್ಸಿಂಗ್ ಗೊತ್ತೇ ಆಪುಜಿ ಕ್ಯಾಮರಾ ಆನ್ ಇತ್ತು ಆಫ್ ಇತ್ತು ಲೈಟ್ ಮಸ್ತ್ ಜನ ಉಪ್ಪುನ ಪಾತ್ರ ಉಪ್ಪುನ ದಾದನ ಮನಸ್ಸು ಮರಲಿ ಇಂಚಿನ ಆಳ ಭಾರಿ ಬೇಜಾರ ಉಂಡು ಎಂಕ ಒಂಜಿ ಮಿಸ್ ಆಳ ತಕ್ಲಿಪ್ಪುಂದು ಭಾರಿ ಶೋಕ್ ಇತ್ತು ಅಜ್ಜೆರಡ ಪಾತೆರ್ದು ಬೊಕ್ಕ ಕೈ ಮುಗ್ಗೆರೆ ಪೋಯಿನ ಪೂರ ಮಲ್ಲೆಜ್ಜಿ ದಾದ ಈ ತಾಯಿ ನಾನು ಈತ ತಿಕ್ಕಿನೆಂದು ಕೋರಿ ಪಂಡ ಮಸ್ತ್ ಕೋರಿ ವನಸಿಗೆ ತೂಡ್ ನಿಕ್ಲು ಗುಜ್ಜ ಬಲಸ್ಟಾಗ ನಿಕ್ಲು 3 ಸಲ ತಿನ್ಪಾರಡಲ್ಲ 3 ಸಲ ಕೋರಿ ಪಡೋರು ಒಂಜೊಂಜಿ ರಾಶಿ ಆತ ಈಗ ಕೋರಿಂದ ಅನ್ಪಿದ್ರು ಗುಜ್ಜ ಅಂತಾರೆ ಆತ ಕೋರಿ 20 ಕಿಲೋ ಮಾಸ ಅವಳು ಕೂಡ ಉಲ ಏತ್ ತೊಲ್ಲೊಂದುಲ್ಲೆರ್ ಏತ್ ಮೂರೊಂದುಲ್ಲೆರ್ ನಿಕುಲೆ ತುಯ್ಯಾರು ಕೂಡ ಆತೆ ನನ ಕೂಡ ಕೆಲವು ಪುರ ಕೊಯ್ಯ ಅಂದಿನ ನನ್ನ ಕೊಯ್ಯರ ಪುರ ಉಂಡು ಇಂದು ಇಂಚಿನ ನಾನು ನೆನಪು ಮಾಲ್ತೆ ಮರತ್ತನು ಈರ್ಲೊಂಜಿ ಹೋಟೆಲ್ ದಾರ ಆತ ಹೋಗದಾದ ಎಂಕ್ಲೊಂಜಿ ಕೋರಿ ಮೂರ್ರೆ ಬುಡ್ಜರು ಒಂಜಿ ಚಾನ್ಸ್ ಇತ್ತು ಕೋರಿ ಮೂರನ ಈತ ಸೋಕದ ಡ್ರೆಸ್ ಬರ್ದು ಕೋರಿ ಮೂರನ ಬೊಡ್ಚಿ ಬಂಡೆ ಬೇಜಾರಾಪುನು ಮೇಡಮ್ ಕಾಂಡೆ ಬೈದೋಡ ಕಾಂಡೆ ಬರ್ರೆ ಹೆಂಗ್ ಬೇಲೆ ಉಂಡಿಯೇ ಅಂಚತ್ತಿಯೇ ಶಾಲೆ ಶುರು ಆತನತೆ ಅದೇ ಬಲವದ ಕಲ್ಲದ ರೊಟ್ಟಿಯಾ ಕೇಂದೆ ಗೊತ್ತುಜಿ ಬಲವದ ಕಲ್ಲು ಓಡ್ ರೊಟ್ಟಿ ಒಂದೇ ಗೊತ್ತು ಬಲವದ ಕಲ್ಲದ ರೊಟ್ಟಿ ಉಪ್ಪಡ ಇಂಟ್ರೊಡಕ್ಷನ್ ಸೂಪರ್ ಮರಳಗಟ್ಟನೆ ನೂರ ಕಟ್ಟು ಮಲ್ಪೇರು ಬೋದು ತೂಪೇರು ಮೊಗಲ್ಪುರ ಬ್ಯಾಂಡೇಜ್ ಫ್ಲೈಟ್ ಕೈ ಕೊಂಚ ಯು ಬಿ ಪುರ ಮಿಕ್ಸ್ ಆಪುಂಡು ಅಂಚ ಯೂಟ್ಯೂಬ್ ಎಡಿಟ್ ಮನ್ಪುನ ಪೂರ ತುಯ್ಯಾರುಂಡು ದಾದ ಮಾತ ಉಂಡು ಎಲ್ಲನೇ ಬರ್ಪುಂಡು ದಿನ ಅಪ್ಡೇಟ್ www.com ಮತ್ತೆ ಎನ್ನ ಪುದರದನೆ ಎನ್ನ ಯೂಟ್ಯೂಬ್ ಚಾನಲ್ ರಶ್ಮಿ ಕೈಕಂಬ ಕುಲಶೇಖರ ಕೈಕಂಬ ರಶ್ಮಿ ಸಾಲಿಯಾನ್ ಅದ ರಶ್ಮಿ ಸಾಲಿಯಾನ್ ಯಾ ಸಾಲಿಯಾನ್ ಅವರೇ ಅತ್ತಿ ಅವಲ ತುಜ್ಜ ಎಂಚಿನ ಅವಸ್ಥೆಯ ಬರ್ತಿರಕ್ಲ ಬರಿತಿ ಮುಗಿತ ಸಾಲಿಯಾನ್ ಬರಿ ನಮ್ಮ ಮುಖ ನಮ್ಮ ಕುಟುಂಬ ಅತ್ತ ಸಾಲಿಯಾನ್ಗೆ ಬೈದೀನಿ ಅಂಚ ಮಿಸ್ಸಸ್ ಸಾಲಿಯಾನ್ ಎಂಜಿನ ಗೊತ್ತಾಂಡ ಮಿಸ್ಸಸ್ ಸಾಲಿಯಾನ್ ಮಿಸ್ಸಸ್ ಸಾಲಿಯಾನ್ ಮಿಸ್ಟ್ರೆಸ್ ಅತ್ತಿ ಅಂದು ಎಡ್ಡ ಅವಸ್ಥೆ ಅಂಡು ಕತೆ ಪೂರಕ್ಕೆ ಎಂದು ಬೊಕ್ಕ ಲಾಸ್ಟ್ ಕಂಡನೆ ಬೈದು ಏನ ಅತ್ತಿ ಎನ್ನಡ್ದು ಈ ಡ್ರೆಸ್ ದಾನೆ ಸಾನದಡಿ ನಾನೇ ಮೂರಂದೆ ಇರು ಹೊರಲ್ಲ ಅಕ್ಕಲೆಗೆ ಮುಟ್ಟಾಗತ್ತಿರ್ದೆ ನಾನು ಮೂರು ನಿಜನ ತುಲೆ ಅತೆ ಯಾನ 10 ವರ್ಷ ಗೆಲಿಯ నీకు నన్ను కోలిడ్ పెట్టు అంటున్నాను ఏరే 10 ದಿನ ಏರ್ ಮಲ್ಲ ಐತೆ 10 ದಿನ ಕುನಿ ಮಲ್ಲ
డేట్ ఆఫ్ బర్త్ మళ్ళీ వాళ్ళ డేట్ ఆఫ్ బర్త్ ఆయన డేట్ ఆఫ్ బర్త్ మళ్ళీ ఖచ్చితంగా వచ్చారా వాళ్ళ డేట్ ఆఫ్ బర్త్ ఇది సత్యం అంటారు మామి ಇದನ್ನು ಕೋರ್ದ ಕಟ್ಟದ ಎಕ್ಸ್ಪ್ಲೇನಾ ಅನುಭವ ಇಲ್ಲ ಅನುಭವ ಇಲ್ಲ ನಾನು 5 ಸಾವಿರ ಹೇಳ್ತೇನೆ ನೀನು 10 ಹೇಳ್ತೀಯ ఇప్పుడు అంతే ಅನುಭವ ಇಲ್ಲ ನನಗೆ ನಿಜವಾಗಿತ್ತಲ್ಲ ಹೌದು ಮಾರ್ರೆ ನಾನಂತ ವಿಷಯ ಗೊತ್ತಿಲ್ಲ ನನಗೆ ಗೊತ್ತಿಲ್ಲ ಅದು ಆಗಿಂದ ಈಚಿಂದ ಕಟ್ಟುದು ದೂದು ಅಂತ ಹೇಳೋದು ಹೌದಾ ದುಡ್ಡು ರೊಕ್ಕ ನನಗೆ ಗೊತ್ತಿಲ್ಲ ಅಂತ ಹೇಳಿ ಆಗ್ತದೆ ಗಾಳಿ ಹಾಕೋ ಹೋಗ್ತಾನೆ ಒಬ್ಬ ಗಾಳಿ ಹಾಕೋ ಧೈರ್ಯ ತಿಳ್ಕೊಂಡು ಗಾಳಿ ಹಾಕೋನು ಹೌದಾ ಕೋಳಿಗಟ್ಟ ಮಾತಾಡ್ತೀನಿ ಕಂಬಳ ಅಂತ ಹೇಳಿದ್ರೆ ಗೊತ್ತುಂಟಾ ಅದು ಕಂಬಳ ಮತ್ತೆ ಕೋಳಿಗಟ್ಟ ನಮ್ಮ ಜಾನಪದ ಕ್ರೀಡೆ ಇದು ಖಾಲಿ ಪಲ್ಲೆಲಿ ವರ ಪಲ್ಲೆಲ್ಲ ಪೀಸ್ಲು ಉಂಡಾ ಅವು ಲಿವರ್ ಅಂತ ಹೇಳ್ತಾರೆ ಬನ್ನಿ ಲಿವರ್ ಬೊಕ್ಕ ಕಣ್ಣು ಉಂಟು ಇದಕ್ಕೆ ಎನ್ನ ಕಂಡ ನಿನ್ನ ಕೇಂಡೇರು ತುಳುಟು ಲಿವರ್ ತುಳುಟು ಲಿವರ್ ಅತ್ತು ತುಳುಟು ದಾದ ಬನ್ಪೇರಿಯೇ ಕರಿಯಟ್ಟ ಕರಿಯಟ ತುಳುಟು ಹಾಯಿಗೆ ದಾದ ಬನ್ಪೇರು ತುಳುಟು ವಾಯಿಗ ವಾಯಿ ಪೂಕಿ ಪೂಕಿ ಮಾಡ್ತೀವಿ ಹಾಯಿಗ ಅದೇನಾ ಹಾಯಿಗ ಹಾಯಿಗ ನಿಗುಲ್ ಅಲಕ್ಕ ದೆಪ್ಪಾರು ಮೂರು ನಾಡು ನಾನು ಒಂದು ಚವಗಳ ಪಾತ್ರೆ ನಾನು ಆರು ಬೈದ್ಯರಿ ಯಾನ್ ಮಾತ್ರ ಬೈದಿನಿ ನೆನ್ನಿನ ಅಂದಕ್ಲಿ ಇದ್ರ ಕಂಡ ನೀವು ಒಳ್ಳೆಯದಕ್ಕೆ ಏನಂದ್ರೆ ಆರು ಬರ ನ್ಯಾಮ್ ಬರ್ತಾನ ಅವು ಆಕ್ಲೆ ಗೊತ್ತಾಯ್ಜಿ ಅನ್ಪಂಡ ತೀರ ತುತ್ತದೆ ಈ ರೀತಿ ಗೊತ್ತಾಯ್ತು ಈರ್ಲೆ ಜನತ ಆರ್ಲೆ ಜನತ ನಾನು ನೋಡ್ತಿಲ್ಲ ಯಾನೇರ ಟಿವಿದಲ್ಲಿ ಬೈದಿನಿ ನೆನ್ನಿದೆ ಇರ ಕಂಡನಿ ಒಳ್ಳೆಯರು ಆರೆಲ್ಲರೂ ದುಂಬು ಬೈದಿನ ಆರ್ಲ ಆಯುಷುಲ ಬೈದಿನ ಆಯುಷುಲ ಈಗ ಜನ ಅక్కడ ಜನ ಅಂತ ಈರೇನು ಬೈದ ಕೊಡ ಇದ್ದಾರಾ ನೋಡಿ ಬೈದಾರಾ ಅವಲ್ಲ ಕಡೆ ಪುನಃ ಬರಾಡೆ ಪೋಯ್ಜಿ ಅನ್ ಕಡೆ ಒಡ್ಸತ್ತೆ ಒಡ್ಸಿಗೆ ವಾಜಿ ಒಡ್ಸಿವಂడి ಸಾಡಿರು ಅಂತಾರ ಕೋಡೆ ಶುರು ಆಗ್ತುಂಡು ಕೋಡೆ ನಾಗನಪುರ ಇತ್ತುಂಡು ಅತ್ತೆ ಕೋಡೆ ನಾಗನ ಅವೆಂಚಿನ ಹಸ್ರ ಎಂಚಿನ atau kas di negenya panpere asra ini aina ini asrayana asraya ini aini ga engule pelancene okulu pura battadu parake parade enklegla kai muggiveru enkulu last ani ini ರಾತ್ರಿ ಹಾಕಿ ಬಂದಾಗ ಇನ್ನೂ ಒಂಚೂರು ಬೇಗ ಬರ್ತಾ ನಾನು ಪೂರ ಕವರ್ ಮನ್ಪುಗೆ ಶೂಟ್ ಮನ್ಪುಗಂದೇ ಬೇಗ ಬರ್ತೀನಿ ಮುಡಿಪು ಮುಡಿಪು ಬೇರೆ ಕಡೆ ಬರ್ರೆ ಬುಡ್ಜೇರು ಬರ್ರೆ ಬಲ್ಲಿಯೋಳು ಬಂತು ಎಂಕ್ಲಿನಿ ತಜ್ಜಿಲ್ಲ ತೊಂಬತ್ತೀರು ಪೋಯಿಂದ ತಜ್ಜಿ ಕೇಳ್ಗಿತ್ತಾರ ಬೈದಾರ ಇಜ್ಜ ಜೋಲ್ ತಪಗಂದು ಆತೆ ಬಸ್ ಬರೆತ್ತು ನಪಗಂದು ಸೀಕಿತ್ತೀರ ಅವನಿಗೆ ಸೀಕತ್ತ ಇತ್ತೀನಿ ಬೋಕ ಓಡೆ ಬರ್ಪ ಮೂಜಿ ಸಾನತೆ ಅಪಗ ಭೂತಲೆನ್ ಪೂರ ಅಂದೇಟು ದಿದಿತ್ತೇರತ ಕಟ್ಟದು ದುಂಬು ಮೂಲಕ ಆಗಿಬಿಟ್ಟು ನಮ್ಮ ದೂರ್
ಮೂಲಕಾಯಿ ಮುಗಿದು ಬಲೆ ಈಗ ನನ್ನ ಮಗ ಬಂದದ್ದು, ಆಗ ನನ್ನ ಗಂಡ ಬಂದದ್ದು. ಅಲೆಯ ಯಜಮಾನ್ರು ಬತ್ತೇರು, ಯಜಮಾನ್ರು ಒಂಥರ ಗುರುಮ್ ಇತ್ತೇರು. ಮೂರು ಪಂಡ ಅರ್ನ ಕುಟುಂಬ, ಅರ್ನ ಸಂಸಾರ, ಅರ್ನ ಫ್ಯಾಮಿಲಿ, ಅರ್ನ ಊರು, ಅರ್ನ ಹಿರಿಯಕುಲು ಯಾನು ದಾದೊಂದು ಪಂತಿನೇಜಿ ನಿಕ್ಲೆ ಪಂತೆನ ಈತ್ ಮಾತ ಬತ್ತೆ ಈತ್ ಮಾತ ತೋಚ್ಪಾಯಿ ಓಡೆ ಬೈದಿನಿ ದಾಯ ಬೈದಿನಿ ಪಂತೇನೆ ಜನ ಎಂಕೆ ನೆನಪಿಜ್ಜಿ. ಮೇ ಬಿ ಟೈಟಲ್ ಪಾಡಿಯಡೆ ಗೊತ್ತಾವು, ಅದನ್ನ ನಿಕ್ಲೆ ತೂನಾಗನೆ ಗೊತ್ತಾವು. ಹಳ್ಳಿ ಮನೆ ಬ್ಲಾಗ್ ಪೂರ ಉಂಡು, ಹಳ್ಳಿ ಮನೆ ಬ್ಲಾಗ್ ತೂ ಅನ್ನಕ್ಕೆ ಕುಡರ ಪಂಪೆ ಡಿಸ್ಕ್ರಿಪ್ಷನ್ ಉಂಡು ತೂಲೆ. ಸ್ವಾಮಿ ಕೊರಗಜ್ಜ ಇದು ಸ್ವಾಮಿ ಕೊರಗಜ್ಜ. ಕೈಟ್ ಶೇಕ ಕೋಡೆ ಶುರುವಾಪುಂಡು ಪೂರ ದೂರದ ಪೂರ ಕೋಡೆ ಬತ್ತನ ನಾನೆಲ್ಲ ಕಾಂಡೆನೆ ಪೋಪುನು. ಕೋಡೆ ಮಧ್ಯಾಹ್ನ ಗಮ್ಮತ್ ಇಪ್ಪುಂಡು, ನಾಗತಂಬಿಲ ಬಿಂದು ಪೂರ ಮನಸ್ಪುರ ಇಪ್ಪುಂಡು. ಅಂಚ ಕೋಡೆ ಬತ್ತಿನಕುಲು ಎಲ್ಲ ಕಾಂಡೆನೆ ಪೋಪುನು. ತುಲ ಕೈಯಾಂಡ ಶೇಕ್ ಆಪುಂಡು ಪೂರ ಕುಲು ಅಕ್ಲು ಪೂರ ದೊಡ್ಡ ಕೊನಕ್ಲು ಪೂರ ಎಂಕ್ಲೆಗ್ ರಜೆ ಮನ್ಪುಲಕ್ ಇಜ್ಜಿ, ಯಜಮಾನ್ರಿಗೆ ಬಂದು ಮಲ್ಪುಲಕ್ ಇಜ್ಜಿ ಹೋಟೆಲ್ ಅಂಚ ಏನು ಮತ್ತೆ ಯಜಮಾನ್ರೆ ಏನು ಮತ್ತೆ ಬಂದು ಮಾಡ್ತೀರಾ ಆಂಡ ಮಾಡೋದು. ಪೂಜನ ಪುಂಡಿ ಉಂಡು ಪೊಲೆ ಪ್ರಸಾದ ಪುಂಡಿ ಕೋರಿ ಉಂಡು ಪೊಲೆ ಪೊಲೆ ಮಿತ್ತಡು ಪೊಲೆ ಎಗಾರು ನಿಂಚಿಲ್ಲ ಎತ್ತೊಂದುಲ್ಲೇದು. ಅಯ್ಯೋ ಬಿರ್ಕಂಡು ಶಾವ್ ಇರೇ ಪರಿದುಂಡು ಅಂತ ಜೋಗುಳು ಕೈಲೆ ಬಂದು ಬರುವ నీకల్ ఇరే టెన్షన్ మాతుండు తూక ಎಂಚಿನ ಮಾತುಂಡು ಮೇ ಪುಂಡಿ ಮಾತ್ರನಾ ಅವಕ ಕೋರಿ ಕುಡುಲ ಚಿಕನ್ ಆತು ಕೋರಿ ಕೋರಿ ಆತ ಚಿಕನಾ ಮೀನಾ ಪುಂಡಿಲ ನುಂಗೆಲ್ಲ ಕಜಿಪ್ಲನ ಕೋರಿಜ್ಜ ಹೌದಾದ ಪುಂಡಿ ಆತುಕ ಪುಂಡಿ ದೋಷವಾಲೆ ಅವರ ಕೈತ್ತಲ್ಗನಲ್ಲದಕ್ಕೆ ಪುಂಡಿ ಎನ್ನ ತಿರ್ತು ಮಾಡೋಡ್ಚಿ ಯಾವ ಯಾವ ಯಾವನಿಗೆಲ್ಲ ಪುಂಡಿ ತುಂಡು ಓ
ಅನ್ನಾಗ ವೇಲೆ ದಿಕ್ಕಂಡೆ ಬೇಲತ್ತಿ ಸೇವೆ ದಾದನ್ನ ಇರ್ನ ವೇಲೆ ಇವೆಲ್ಲ ಪನ್ಪಂತಲ್ಲ ಯೂಟ್ಯೂಬ್ ಯೂಟ್ಯೂಬ್ಡು ಓ ದೇವಾ ಗುಡ್ಡೆಡ್ ಕೆಲವು ದೈವಲು ಉಂಡು ಗುಡ್ಡೆಡ್ ಅಲ್ಪ ಬಲಸನ ಉಂಡು ಅಲ್ಪನೆ ಬಲಸದವ ಅಲ್ಪನೆ ತಿಂದದ್ದು ಬರ್ರೆ ಕನೈರಿಜ್ ಅಂಚಪುರ ಪೋಪೇರು ಇತ್ತೆ ಪೋಯಿನಕುಲು ಬನ್ನ ಕತ್ತಲೆ ಯಜಮಾನ್ರಲ್ಲ ಆಯುಷುಲ ಪೋಪೇರು ಕಟ್ಟಿ ಕೋರಿ ಊರ್ದ ಕೋರಿ ಪೂಂಜೆ ಮಲ್ಲ ಕೋರಿ ಅವಳೆ ದೂರ ಪೋಡು ಗುಡ್ಡೆಗೆ ಪೋಪುನ ಗುಡ್ಡೆಡ್ ನನ್ಪೆ ಮಸ್ತುಂಡೆ ಗುಡ್ಡೆ ನಾವು ದಾದ ದೈವ ಗುಲಿಗ ನಿಖುಲ್ ದಾದ ಮೆನ್ನ ಪಿರೋಡ್ ಬರ್ಪೆ ನಿಕ್ಲೆ ದಾದ ಡೌಟ್ ಚೆಕ್ ಮನ್ಪುನ ರೆಕಾರ್ಡ್ ಆ ಒಂದುಂಡು ಅದು ಪೊಕ್ಕಡೆ ಪೋಸುಗು ಪತೊಂದಿನ ಅಂದು ಆ ಒಂದುಂಡು ಮಗ ಭಯಂಕರ ಮಾರ ನಿಖುಲ್ ದಾದ ಎನ್ನಿದ್ದಾರೆ ಬಕ ಅಂದು ಯೂಟ್ಯೂಬ್ ಪಂಡ ದಾದೆ ಕೋರಿ ಮುರ್ರೆ ಜನ ಇಜ್ಜಿಗೆ ಬೇಡಂದ್ರೆ ಎಂಕ್ಲೇನು ಮೂರ್ರೆ ಬಿಡ್ಪುಜಾರೆ ಕುಲ್ಲು ನಾಕಲ್ಲ ನಿಕುಲ್ ಕೊಡ್ಚಿ ಅನ್ಪೇರು ದೂರಡ್ದು ಬತ್ತೀನಿ ಹಾಕಲು ಕೊಡ್ಚಿ ನಿಕುಲ್ ಎಡ್ಡೆ ಡ್ರೆಸ್ ಬಾರ್ದಾರು ಕೊಡ್ಚಿ ಬಗದ ಅದೇ ಮಲ್ಪುರಿ ಇತ್ತೆ ಬೇಡಂದ್ರೆ ಕೋರಿ ಮುರ್ರೆ ಜನ ಇಜ್ಜಿ ಜೋಕುಲ್ ಟೈಟಲ್ ಕೊರೊಂದುಲ್ಲೆದೆ ನಾ ವಿಡಿಯೋ ಪುಂಡಿ ತಿನ್ನುವ ಮಕ್ಕಳಂದು ಟೈಟಲ್ ಪಾಡೋಡಿಗೆ ಪುಂಡಿ ತಿನ್ನುವ ಮಕ್ಕಳದು ಬಲಿಪುನ ಟೈಟಲ್ ಕೊರೊನಕಲು ಬಲಿ ತಂದುಲ್ಲೆ ನಿನ್ನದಾದ ಪುದಾರೆ ಆಯ್ ಬನ್ಪುರು ಹಾ ದಾದ ಬನ್ಪೇರು ಟೊಮೆಟೊಗೆ ದೇವಾ ಅಲ್ಪ ಲೇಡೀಸ್ ಮೀಟಿಂಗ್ ಒಂದುಂಡು ಓ ಅಲ್ಪ ಒಂಜುಂಡು ಪಿರಾವುಡ್ ಒಂಜುಂಡು ಆಮೇಟೊಂಜುಂಡು ಮೂಲಿತ್ತನ ಬಲಸರನ ಗಂಟೆ ಎಲ್ಲ ರ್ಯಾಡ್ ಬಲಸರನಗ ಮುಲು ಫುಲ್ ಆಪು ಜಾಕಿಪ್ಪು ಜೈಕ್ಯಾನ ಒಟ್ಟಿಗೆ ಮುಲು ಸಿಂಗಲ್ ಪೀಸ್ ಜಾಗಲು ಕೊಡೋದು ಕುಲೋಂಡೆ ಮುಲು ದಂಡೆಡು ಜಗಲಿ ಬಂದ್ಪೇರು ಅಂಚ ಜಗಲಿ ಅಪ್ಪಗೆ ಸರಿ ತೋಜು ಸಾನ ಉಲ್ಲೆ ಸಾನ ಚೆನ್ನೈ ಕರೆಕ್ಟ್ ರತ್ನ ಗೋಣಿ ಚೂರು ಬಿರಜಾರ
ಬಲ ಸೇರ್ಲ ಈರೇನಾ ಮೂರೇರ್ಲ ಈರೆ ಬಲ ಸೇರ್ಲ ಈರೆ ಎಬ್ಬ ಹತ್ತಪ್ಪ ಹೆಂಗ ಮಸ್ತ್ ನಿಗಲಲ್ಲ ಬರೋಡ ಬಲೆ ಬಡ್ಚಿ ಯಾವ ಯಾವ ಅಂದು ತರಕಾರಿ ಅಂಜುನ ಕೂರಿ ಅರ್ಜುನ ഞാൻ കാറുടെ ഉണ്ട് എന്ന കാറുടെ ഉണ്ട് ഞാൻ അവളുടെ കാറുടെ തെന്ന കാറുడు ആ കാറുടെ തെന്ന കാറുడు ഉണ്ട് എന്ന ചപ്പാൽ ಗಂಟೆ 11 ಐನಾಂಡ್ ಪಿದಾಡ್ನಿ ಒಂಜಿದಾಯ್ ಪದ್ರಾಡು ಕಾಲ ಅಲ್ವಿದ ಎಂಕುಲು ಮೂಜಿನೆ ಪಂತೆಡು ಅನಸುಡು ಕುಲ್ಲಿನಿ ಅಂಚಾದು ಆತೊಂಜಿ ಗಾಡಿದ ರಂಪಿಜ್ಜಿ ಜನ ಗಾಡಿದ ಪೆರಾಪು ಜಾತ ರಂಪಿಪ್ಪುಂಡು ಫಸ್ಟ್ ಪಂತೆಗೆ ಮಿನಿ ಕುಲ್ದು ಬೈದು ಮೂಜಿನೆ ಪಂತೆಡು ಕುಲ್ದು ಈತ ವಿಡಿಯೋ ಲೆಂತಿ ಅವು ಕಮೆಂಟ್ಸ್ ಮಾತೇನಲ್ಲ ಎಂಚ ಓದುನು ಗಂಟೆ 11 ಕರಿಂಡು ನಾನು ಏಪ ಇಲ್ಲ ಪೋದು ಕಮೆಂಟ್ಸ್ ಓದುನು ಆಂಡ ಓದುವೆ ಇಜಿನ ದಯವಂತದು ಇರ್ಲ ಬೇಜಾರು ಮನ್ ಬೇರೆ ಬರಲಿ ಕಮೆಂಟ್ಸ್ ಓದಿಜಿ ಎಲ್ಲ ಪೂರರೆಗ್ಲ ಹಾಯ್ ಪಂಪೆ ಕಮೆಂಟ್ಸ್ ಓದುವೆ ಈ ವಿಡಿಯೋ ನಾನು ವಿಡಿಯೋ ಮನ್ಪುನಾಗ ಯೂಟ್ಯೂಬ್ ಒಂದು ಪಣ್ಣೆಗೆ ಕೆಲವರು ಪುರೆಂಕ್ಲೆ ಕಡುಪುರ್ಲೆ ಅಂತ ವಾಟ್ಸಪ್ ನಂಬರ್ ಕೊಡ್ತೇರು ಯಾನಿತ ಪಂಡು ಅವಲೇ ಒಂಜಿಂಗ್ ಕೊಂಚ 500 ಸಬ್ಸ್ಕ್ರೈಬರ್ ಆಯ್ತು ಬಟ್ ನಾನು ಬಂತುಜಿ ನಾನು ಫ್ಯಾಮಿಲಿ 2 ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಶೇರ್ ಮನ್ಪ್ಲೆ ಲೈಕ್ ಮಲ್ಪ್ಲೆ ನಿನ್ನೆ ಬಿಟ್ಟ ಬಂತುಜಿ ಇದು ನಾನು ಚಾನಲ್ ಇತ್ತಿನೇ ಏರೆಗ್ಲ ಗೊತ್ತಿಜ್ಜಿ ನೀ ಗೊತ್ತಾಯಿ ನೀ ಪೂರರೆಗ್ಲ ಪೂರಪ್ಪ ಅನ್ನೋದಿತ್ತು ಎಂಕ್ಲೆ ಕಡುಪುರ್ಲೆ ಅಂದು ಹಾಯ್ ಮಾತೇನೆಗ್ಲ ಎಂಚೊಲ್ಲಾರು ಹಾಯ್ ಗಂಟೆ 11 ಜನ ಒಂದು ಬರ್ತನ ಹಾಯಿಗೆ ನನಗೆ ಗುಡ್ ನೈಟ್ ಬನ್ನಿ ಗುಡ್ ನೈಟ್ ಮಾತೇನೆಗ್ಲ ಒಣಸ್ ಮಾತಾನೆ ಹಾಯ್ ಗುಜ್ಜ ತಿನ್ನಿಲಕ ಕೋರಿದಿದ್ದೆ ನೀನ್ ಮಗದಾದ ಯಾಲ್ಲ ವಲ್ಲ ಬೀಸು ಊರ್ದ ಕೋರಿ ಮಕ್ಳಿಗೆ ಆಸೆ ಬಿಟ್ಟ ಕಡೆ ಆಸೆ ಅವು ಏನೇ ಕ್ಲಾಸ್ ಊರ್ದ ಕೋರಿ ಬಂದಾಗ 30 ಕೋರಿನ ಮಂಜು ಗಟ್ಟಿ ಬಂದ್ಪೂನಿ ಸೆಕೆಂಡ್ 2 ಸರ್ತಿ ಓಡಾಡ 3 ಸರ್ತಿಲ ಮಾಡುವೇರು 2 ಸರ್ತಿ ಫುಲ್ ಆಯ್ತು ಅಂತೂ ಹೀಗೆ ಮೊಯ್ನಕ್ಕ ಪುರ ಕಾಲದಲ್ಲಿ ನಿಗುಲು ಎನ್ನರು ನೆಂಚಿನ ಭೂತದ ಕುಟುಂಬದ ಭೂತನ ಅದು ದಾದ 5 ಜನ ಅಂದು ಕುಟುಂಬನೇ ಅಂಚೆನೆ ಬೆನ್ನ ದೈವ ಕೋಲಾನಗ ದೈವನೇ ಬಂತು ಸಮುದ್ರ ಗಟ್ಟರ್ದು ಸಮುದ್ರ ಮುಟ್ಟುಂಡು ಕುಟುಂಬ ಅಂಡ ಆತು ಮಲ್ಲ ಕುಟುಂಬ ಬಂದ ಅರ್ಥ ಆಯುಷ್ 1 ವರ್ಷ ಬಾಲಪ್ಪನ ಕೋಲ ಆಗ್ತುಂಡ ಇದಕ್ಕ ಕೋಲ ಆಗ್ತಿಜಿ ರಾತ್ರಿ ಐನಟೆಗೆ ಪೂರಲ್ಲ ಕವರ್ ಸಾಧಾರಣ ಮಂತದೆ ಅಂತ ತೋಟದ ಪುರ ಏನು ಹಳ್ಳಿ ಮನೆಗಳು ಆಗಡು ಮಂತದೆ ಇಂಕ ಮರ್ಕ ಸಂಕಟ ಹಾಕೊಂಡು ಗಂಟೆ ಪದ್ರ ಕಾಲ ಆಂಡು ದಯಮಾಲ್ತದೆ ಅಂಕಿನಿ ಕಮೆಂಟ್ ಹೋದರೆ ಆತ ಜಗದ ಆಲ ಪೇಷನ್ಸ್ ಇಜ್ಜಿ ಕಮೆಂಟ್ ಹೋದ್ರೆ ದಯಮಾಲ್ತು ಸಾರಿ ನಾನು చెప్పే
ಒಂಜಿ ಲೆಮನ್ ಸರ್ಬತ್ ಬರ್ದದು ಜಪ್ಪು ಇಜನಿತ್ತ ಪೂರ ಪೋ